ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ ದಿನ ಸೊಲ್ಮೆಲ. ವಿಡಿಯೋ ಸುರು ಮಲ್ಪೊಡ್ದುಂಬು ನಿಕ್ಲು ಒಂಜಿ ಬೇಲೆ ಮಲ್ಪಲೆ. ವಿಡಿಯೋ ಇಷ್ಟ ಆಯ್ನಲ್ಲ ಕೊಂಬ ಬಿರೆಲ್ ಮಿತ್ತಿತ್ನ ಚಿಹ್ನೆ ಉಂಡತೆ ಅವೆನ್ಲ ಒತ್ಲೆ. ವೈಕ್ಲ ಕಾಸಜ್ಜಿ ಪೂರ ಧರ್ಮಗೆ ಮಲ್ತಾರ ಆವ್ ಬಲೆ ಅಟ್ಟಿಲ ಸುರು ಮಲ್ಪಗ. ಐಡ್ಲ ದುಂಬು ನೆಕ್ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಂಗ. ಸುರುಕಾದ ಮಸಾಲೆ ಮಲ್ಪಗ. ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಬ್ಯಾಡಗಿ ಮುಂಚಿ ಪಾಡ್ಲೆ, ಅಂಚನೆ ಲಾಯ್ಕ್ ಪೊತ್ಪುಲೆ. ಅರ್ಧದಾತ ಬೆಳ್ಳುಳ್ಳಿ ಇತ್ತನೆ ಪಾಡ್ಲೆ, ಅಂಚನೆ ಅರ್ಧದಾತ ಸಾಸೆಮೆ ಇತ್ತನೆ ಪಾಡ್ಲೆ. ಬಕ್ಕ ಒರಿದ್ನ ಒಗ್ಗರಣೆ ಬೋಡಾಪುಂಡು. ಇತ್ತೆ ಕೊತ್ತಂಬರಿ ಪಾಡ್ಲೆ. ಅಂಚನೆ ಎಡೆ ಮುಂಚಿ, ಮೆತ್ತೆ ಪಾಡ್ಲೆ. ಅಂಚನೆ ಬೀರ್ದರಿ. ಇತ್ತೆ ಒಂತೆ ಪೊರ್ತು ಲಾಯ್ಕ್ ಪೊತ್ಪುಲೆ. ವಾಮ ಮಾತ್ರ ಕಡೆಕ್ ಪಾಡ್ಲೆ, ಬೇಗ ಪಾಡಿಯರಡ ಕರೆಂಟ್ ಉಂಡತೆ. ಇತ್ತ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೌನೇಡ್ ಲಾಯ್ ಘಮ ಘಮ ಬನ್ನಗ ಬಣಲೆನ ಜಾವಲೆ ಅಂಚನೆ ಅಂತ ಚಪ್ಪಾರ ಬಿಡ್ಲೆ. ಇತ್ತ ಮಸಾಲೆ ಚಪ್ಪ ಬಕ್ಕ ಕಡೆಗತ್ತೆ ಐಕ್ ಪೋಡಾದು ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೇತೊನ್ಲೆ. ಆಯ್ಟ ಲಾಯ್ಕ್ ಪೊತ್ತು ದೀತಿ ನಂಚಿತ್ತಿನ ಮಸಾಲೆನ್ ಪಾಡಂಪೋಲೆ. ಅಂಚನೆ ಪೊಲಿ ಪಾಡ್ಲೆ. ನಮ್ಮ ಏತ್ ಪಾಡೊಂದುಲ್ಲ ಪಂಡತ್ತು ಅಂದಾಜಿ ಮಲ್ತೊನ್ಲೆ. ಇತ್ತೆ ಚುಲ್ಲ ನೀರ್ ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಪುಡಿ ಮಲ್ಪ್ಲೆ. ಜಾಸ್ತಿ ಸಣ್ಣ ಪುಡಿ ಮಲ್ಪೆರ ಆಜಿಡ್ಲ ಮಲ್ಲೆಜ್ಜಿ ಸುಕ್ಕಾತೆ. ಇತ್ತೆ ಮಸಾಲೆ ತಯಾರಾಯ ಬಕ್ಕ ಎಟ್ಟಿನ ಮಸಾಲೆ ಲಾಯ್ಕ್ ಲೆಂಕಗ. ಐಕ್ ಬಡಾದ ಇಂಚಿನ ಒಂಜಿ ತೋಪ್ ದೆತೊನ್ಲೆ. ಐಟ್ ಚೂಲಿ ಸೊಲ್ದಿನ ಲಾಯ್ಕ್ ದೆಕ್ ದೀತಿನಂಚಿತ್ತಿನ ಎಟ್ಟಿ ದೆತೊನ್ಲೆ. ಅಂಚನೆ ಮಂಜಲ್ ಪಾಡ್ಲೆ. ಇತ್ತೆ ಒಂತ ಉಪ್ಪುಲ ಬಿರ್ಕ್ಲೆ. ಅರ್ಧದಾತ ಮಸಾಲೆದ ಪುಡಿ ಇತ್ತೆ ಪಾಡ್ಲೆ. ಒರಿದ್ನ ಅರ್ಧ ಕಚ್ಚು ಮಲ್ಪನ ಬೊಡಾಪುಂಡು. ಇತ್ತೆ ಲಿಂಬೆದ ರಸ ಮೈಪ್ಲೆ. ಇತ್ತೆ ಪೂರವೆನ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಒಂದೇ ನಿಕ್ಕಲು ಜಾಸ್ತಿ ಪೊರ್ತು ಇಂಚಿನ ದೀಪಿನ ದಲ ಅಗತ್ಯ ಇಜ್ಜಿ, ಕೂಡ್ಲೆ ಕಾಯ ಅವಲಿ. ಈ ಪೊರ್ತುಡು ನಮ್ಮ ತಾರೆಲ್ಲ ಪೊತ್ಪೊಂದು ತಯಾರು ಮಲ್ದಿವಂಗ. ಆಜಾದ್ನ ಮಲ್ಪನಗ ತಾರಾಯನ ಪೊತ್ಪೊಂಡ ಸುಕ್ಕದ ರುಚಿಯೇ ಬೇತೆ ಬರ್ಪುಂಡು. ಇತ್ತೆ ತಾರಾಯ್ ಕಂದಾತನತೆ ಸ್ಟವ್ ಬಂದ್ ಮಲ್ಪ್ಲೆ. ಒಂದು ನಮಕ್ ಬಕ್ಕ ಮಿತ್ತಡು ಬಿರ್ಕಿರೆ ಬೋಡಾಪುಂಡು. ಇತ್ತೆ ಮಸಾಲೆ ಲೆಂಕ ದೀತಿನಂಚಿತ್ತಿನ ಎಟ್ಟಿನ ಕಾಯಗತೆ. ಐಕ್ ಬೊಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ತಾರಾಯದ ಎಣ್ಣೆ ಮೈಪ್ಲೆ. ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಮಸಾಲೆ ಲೆಂಕ ದೀತಿನಂಚಿತ್ತಿನ ಎಟ್ಟಿ ದೀವಂ ಪೋಲೆ. ಎಟ್ಟಿ ದೀವನಗ ಮಾತ್ರ ಪ್ರತಿ ಎಟ್ಟಿಲ ಬಾಜಂದ ಅಡಿ ತಾಗದುಪ್ಪು ಲಕ್ಕ ದೀಲೆ ತುಲೆ. ನಮ್ಮ ಉದ್ದೇಶ ಮುಲ್ಪ ಎಟ್ಟಿನ ಬೈಪಾವನತ್ ಒಂತೆ ಕಾಯಾವನಿ. ಎಟ್ಟಿದ ಬಣ್ಣ ಬದಲಾವ ಮುಟ್ಟ ಒಂತೆ ಪೊರ್ತು ಕಾಯಾವನಿ. ಒಂಜಿ ರಡ್ಡು ನಿಮಿಷ ಬೋರ್ಡ್ ಆತೆ. ಇಂಚೆ ಎಟ್ಟಿನ ಕಾಯದ ಬಕ್ಕ ಸುಕ್ಕ ಪಾಡ್ನೆಡ್ದಾವರ ಸುಕ್ಕ ಏತ್ ಲಾಯ್ಕ್ ರುಚಿ ಆಪುಣತಲೆ. ಇತ ಪುರಾ ಮರ್ಗಿಳ್ಳ ಎಟ್ಟಿದ ಬಣ್ಣ ಬದಲಾತನತೆ ದೆಪ್ಲೆ. ಇತ್ತೆ ಅವೇ ಎಣ್ಣೆಡ್ ನನ ಒರಿದ್ನ ಲೆಂಕ ದೀತಿ ನಂಚಿತ್ತಿನ ಎಟ್ಟಿನ ದಿವಂಪೊಲೆ ನನ್ನ ಲಾಯ್ಕ್ ಫ್ರೈ ಮಲ್ಪಲೆ. ಇತ್ತೆ ಕಾಯನ ಎಟ್ಟಿನ ದೆತ್ತದ ನನಲಾವ್ ಎಟ್ಟಿ ಒರಿದೆತ್ತನ ಅವೆನ್ಲ ಕಾಯಲೆ ನಮ್ಮ ಒಟ್ಟಾರೆ ಮೂಜಿ ಸರ್ತಿ ಕಾಯ ಒಡಾಂಡ್. ಇತ್ತೆ ಸುಕ್ಕ ಮಲ್ಪೆರೆ ಇಂಚಿನ ಒಂಜಿ ಬೋಗೋಣಿ ತುಡ್ದಿಲೆ. ಬೋಗುಣಿಗಂತೆ ಬೆಚ್ಚ ಮುಟ್ಟನಾಗ ತಾರಾದೇಣೆ ಮಲ್ಪಲೆ. ಇತ್ತೆ ಎಣ್ಣೆ ಕಾಯನ್ನು ಬನ್ನಾಗ ಸಾಸಮಿ ಪಾಡ್ಲೆ. ಸಾಸಮಿ ಪಟಪಟ ಪುಡಾವನಾಗ ಬೆಳ್ಳುಳ್ಳಿ ಪಾಡ್ಲೆ. ಇತ್ತೆ ಬೇಸಪ್ಲ ಪಾಡ್ಲೆ. ಇತ್ತೆ ಸಣ್ಣ ಮೂರ್ದಿತ್ತಿನ ನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ. ಇತ್ತೆ ಲೈಕ್ ಮಕ್ಕಳೆ. ನೀರುಳ್ಳಿನಂತ ಬೇಗ ಕಾಯವೆರೆ ಸುಲುವಾದ ಒಂತ ಉಬ್ಬೇರ್ಕಲೆ ಅಂಚನೆ ಲಾಯ್ಕ್ ಮಕ್ಕಳೆ. ಇತ್ತೆ ಒಂತೆ ದುಮ್ಮು ಕಾಯ ದೀತಿ ನಂಚಿತ್ತಿನ ಎಟ್ಟಿ ಪಾಡ್ಲೆ. ನಮ್ಮ ಪುಡಿ ಮಲ್ದಿನ ಮಸಾಲೆ ಪುಡಿ ಒಂತೆ ಎಟ್ಟಿ ಕಾಯವನಾಗ ಗಲಸ್ದತ್ತೆ ಒರಿದಿನ ಮಸಾಲೆ ಇತ್ತೆ ಪಾಡ್ಲೆ. ಇದೆಲ್ಲ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಮುಚ್ಚಲ ಪಾಡ್ದ 5 ನಿಮಿಷ ಯಾವ್ ಅವಿಡ್ ಜಾಸ್ತಿ ಬೊಡ್ಚಿ ಬೇಪಲೆ. ಸುಮಾರು 5 ನಿಮಿಷ ಆಯ್ಬಕ ಮುಚ್ಚಲ ದೆಪ್ಲೆ ಸುರುಟುವರ ಮಕ್ತನ್ಲೆ. ಇತ್ತೆ ಒಂತೆ ದುಂಬು ಪೊತ್ತು ದೀತಿನಂಚಿತ್ತಿನ ತಾರಾಯ ಪಾಡ್ಲೆ ಅಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಈ ಪೊರ್ತುಡು ಇಲ್ಲಡ ಮಿನಿ ಇತ್ತಿನ ಕೊತ್ತಂಬರಿ ತೊಪ್ಪನ ಸಣ್ಣ ಮುರಿದು ಪಾಡ್ಲೆ. ನಮ್ಮ ಇಲ್ಲಡ ಇಜ್ಜಿ ನಮ್ಮ ಪಾಡೊಂದಿಜ್ಜ. ತಾರಾಯ್ ಪಾಡ್ದಾಯ್ಬೇಕ ಬೇಪಾರೆ ಪತ್ತೆರೆ ದಾಲ ಇಜ್ಜಿ ವರ ಮಿಕ್ಸ್ ಮಲ್ತನ ಆಂಡ್ ಇತ್ತೆ ಸ್ಟವ್ ಬಂದ್ ಮಲ್ಪಲೆ. ಸುರ್ಕಾದ ದೋಸೆ ದರಿನ ಕಡಿಮೆ ಕಡಿಮೆ ಆಜಿ ತಾಸು ನೆನಪೆ ನೆನಪಿನ ಕಡೆವೆರೆ ಅನುಕೂಲ ಆಪುಂಡು. ಸುಮಾರು ಆಜಿ ತಾಸು ಆಯ್ಬಕ ನೆನೆ ತೀತ್ತಿನ ಚಿತ್ತಿನ ದೋಸೆ ದರಿನ ಆಯ್ತ ನೀರನ್ನು ಅರ್ತದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೇತನ್ಲೆ. ಇತ್ತೆ ಕಡೆವೆರೆ ಬುಡಪನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಏ ನಮನೆ ಸಣ್ಣ ಕಡೆಲೆ. ಕಡೆದಿನ ಬಂದನು ಇಂಚಿನ ಒಂಜಿ ಬಾಜನ ದೆತ್ತನ್ಲೆ ಒಂದಂತೆ ದಪ್ಪ ಉಂಡತೆ ಐಕ್ ಕಡೆದಿನ ಜಾರಡೆ ನೀರು ತೊದತ್ ಪಾಡ್ಲೆ. ಉಪ್ಪು ರುಚಿಕ್ ತಕ್ಕ ಪಾಡ್ಲೆ. ಆಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಬ್ಲೆಂಡರ್ ಜಾರಡೆ ನೀರು ತುರತೊಂದು ಬರಿಟ್ ದೀವನ್ಲೆ ಬಕ ಬೋಡುಪ್ಪುನಾತೆ ಪಾಡೊಂದು ಮಿಕ್ಸ್ ಮಲ್ಪಲೆ. ತುಲೆ ನೀರು ದೋಸೆದ ಬಂದ ತೆಲ್ಪು ಉಪ್ಪುಡು ಆಂಡ ಒಂಜಿ ಗಮನ ದೀವನ್ಲೆ ಮಸ್ತ್ ತೆಲ್ಪು ಮಲ್ತಡ ಲಕ್ಕವೆರೆಗ್ ಆಪುಜಿ. ಇತ್ತೆ ನೀರು ದೋಸೆದ ಕಾವೆನ್ ಕಡಿಮೆ ಕಡಿಮೆ 5 ನಿಮಿಷ ಆಣಲ ಹದ ಆತೋಟು ಬೆಚ್ಚಾರು ಬಿಡ್ಲೆ. ಕಾವೆಲಿಗೆ ಬೆಚ್ಚ ಮುಟ್ಟನಗ ಒಂಜಿ ಇಲ್ಲಿ ಚೆಂಚದಾತ ಎಣ್ಣೆ ಮೈಪ್ಲೆ ಬಕ ಇಂಚ ಲಾಯ್ಕಡೆ ಚೇಪ್ಲೆ ಅಪಗ ದೋಸೆ ಲಕ್ಕವೆರೆಗ್ ಸುಲಭ ಆಪುಂಡು. ಇತ್ತೆ ಸೌಂಟ್ ನಿಲ್ಕೆ ಬಂದನು ಕಾವೇಲಿಗೆ ರಪಕ್ಕ ಮೈಪ್ಲೆ. ಇತ್ತೆ ಮುಚ್ಚಲ ಪಾಡ್ದು ಹದ ಆತೋಟು 2 ನಿಮಿಷ ಕಾಯಲೆ. ಸುಮಾರು 2 ನಿಮಿಷ ಆಯ್ಬಕ ಮುಚ್ಚಲ ದೆಪ್ಲೆ ದೋಸೆ ಲಾಯ್ ಕಾಯ್ದನತೆ ಇತ್ತೆ ಅರೂಟೆ ಇಂಚ ಲಕ್ಕಲೆ ಸಟ್ಟಗುಡು ಲಕ್ಕಲೆ. ಇತ್ತೆ ಯಾನ್ ಕುಡೊಂಜಿ ದೋಸೆ ಮಲ್ಪುನ ತೋಚ್ಪಾವೆ. ನೀರು ದೋಸೆ ಮಲ್ಪುನ ಬಾರಿ ಸುಲಭ ಆಂಡಲ ಒಂತೆ ಕೈ ಚಳಕ ಬೋಡಾಪುಂಡು. ಅಂಚನೆ ನೀರು ದೋಸೆದ ಕಾವೆಲ್ ಅಪಗ ಅಪಗ ಮಲ್ತೊಂದೇ ಉಪ್ಪೊಡಾಪುಂಡು. ಅಪಗ ನೀರು ದೋಸೆ ಲಾಯ್ಕ್ ಲಕ್ಕುಂಡು. ಒಂದೇ ನಮೂನೆ ಒರಿದ್ನ ನೀರು ದೋಸೆಲ ಮಲ್ಪಲೆ.